ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 6/5/23 ಬೊಲ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುಬನ. ಮಧುರ ಜೋಕುಲೆ ಸುಪುತ್ರಾಲೆ ಶ್ರೀಮತದ ಲೆಕ್ಕ ನಡತದು ಅಪ್ಪ ಅಮ್ಮನ ಆಶೀರ್ವಾದನು ಪಡೆಯೊಂದು ದುಂಬು ಪೋಡಾಪನು. ಆಶೀರ್ವಾದನು ದೇತೊನ್ನೆಟ್ಟು ಏಪಲ ತಪ್ಪುನು ಮಲ್ಪೆರೆ ಬಲ್ಲಿ. ಪ್ರಶ್ನೆ: ಬಾಬಾ ಜೋಕುಲೆಗ್ ವಾ ಒಂಜಿ ಶುಭ ಮಾರ್ಗನು ತೊಜಿಪವೆರು ಐನು ಒವ್ವೆ ಮನುಷ್ಯರು ತೆರಿಪೆರೆ ಸಾಧ್ಯಜ್ಜಿ? ಉತ್ತರ: ಪತಿತೆರೆದು ಪಾವನಾಪುನಿ ಮುಕ್ತಿ ಜೀವನ್ ಮುಕ್ತಿದ ಪ್ರಾಪ್ತಿ ಮಲ್ತೊಂಡ ಶುಭ ಮಾರ್ಗನು ಒರಿ ಬಾಬನೆ ತೆರಿಪವೆರು. ಈ ಮಾರ್ಗನು ಏರ್ಲ ತೆರಿಪೆರೆ ಸಾಧ್ಯಜ್ಜಿ. ಒಂಜಿ ವೇಳೆ ಒವ್ವಾಂಡಲ ಆತ್ಮಗು ಗೊತ್ತಾಂಡ ದುಃಖ ಅನಾಗ ಆತ್ಮ ತಕ್ಷಣ ಅಡೆಗ್ ಬಲ್ತು ಪೋಪುಂಡು. ಜೋಕುಲೆ ದೇಹ ಸಹಿತ ಮಾತೆಲ್ಲ ಮರೆತದು ನಿಕ್ಲೆನ ಆತ್ಮ ಪಂದು ತೆರಿದು ಬಾಬನ ನೆನಪು ಮಲ್ಪುಲೆ ಇಂದೆರ್ದು ಪಾವನಾಪರು ಪಂದು ಬಾಬ ತೆರಿಪವೆರು. ಗೀತೆ ಅಪ್ಪ ಅಪ್ಪ ಅಮ್ಮನ ಆಶೀರ್ವಾದನು ದೆತೊನ್ಲೆ. ಓಂ ಶಾಂತಿ. ಮಧುರಾತಿ ಮಧುರ ಜೋಕುಲು ಗೀತೆನು ಕೇಂಡರ ಇತ್ತೆ ಎಂಕುಲು ಅಪ್ಪ ಅಮ್ಮನ ಪತಿತ ಪಾವನ ಪಂದು ಪನ್ಪ. ಜನ್ಮ ಜನ್ಮಾಂತರದ ಪಾಪದ ಪುದೆ ಜಪಡವಡಾಪುನು. ಅಂಡ ಎಂಚ ಪನ್ಪುನ ನಿಕುಲು ಜೋಕುಲಿಗೆ ತೆರಿದನು. ಕೇವಲ ಬಾಬಾ ಅತಂಡ ಅಪ್ಪ ಅಮ್ಮನ ನೆನಪು ಮಲ್ಪೊಡು. ಶಿವ ಬಾಬನೇ ಮಾತೆರ್ಲ ಲೆಪ್ಪೆರು. ಸರ್ವಶ್ರೇಷ್ಠ ವೈನಂಚಿನ ಜ್ಞಾನನು ಬಾಬನೇ ತೆರಿಪವೆರು. ಬೊಕ್ಕ ಬಾಬರ್ದೆ ಜೋಕುಲು ಆಸ್ತಿನ ದೆತೊನುವೆರು. ಆಂಡ ಓಡೆ ಮುಟ್ಟ ದತ್ತು ದೆತೊನು ಜೀರೋ ಮುಖವಂಶಾವಳಿ ಆದುಪ್ಪು ಜೀರೋ ಅಪಗ ಜೋಕುಲು ಬಂದು ಲೆಪ್ಪೆರೆ ಎಂಚ ಸಾಧ್ಯ? ಭಕ್ತಿ ಮಾರ್ಗಡು ಕೇವಲ ಗಾಯನ ಮಲ್ಪೆರು. ಆಂಡ ನಿಕುಲು ಮುಲ್ಪ ಎದುರುಡು ಕುಲ್ದರು. ಜನ್ಮ ಜನ್ಮಾಂತರದ ಪಾಪದ ಪುದಿನ ಜಪ್ಡವನಂಚಿನ ಸಲಹೆನು ಕೊಟ್ರೆ ಯಾನ್ ಬೈದೆ ಶ್ರೀಮತದ ಲೆಕ್ಕ ನಡಪವೆ ಪಂದು ಬಾಬಾ ತೆರಿಪೆರು. ಇನ್ನೇನು ಬ್ರಹ್ಮ ಬಾಬಾ ಪನ್ಪುಜೆರು, ಶಿವಬಾಬನೇ ಪನ್ಪೆರು. ಎನ್ನ ಮುದ್ದಾಯಿನ ಜೋಕುಲೆ ಎನ್ನ ಮುದ್ದಾಯಿನ ಜೋಕುಲು ಕಳೆದು ಪೋದು ಕಳೆದು ಪೋಯಿನಂಚಿನ ಜೋಕುಲೆಗ್ ಅವಶ್ಯವಾದ ಪತಿತ ಪಾವನ ಬಾಬನೆ ಪಾಪದ ಪುದಿನ ಜಪಡವನಂಚಿನ ಮಾರ್ಗದ ಪತಿತೆರೆದು ಪಾವನಾಪನಂಚಿನ ಮಾರ್ಗನು ತೆರಿಪವೆ. ಎಂಚ ಸುಭಾಷ್ ಮಾರ್ಗ ಪಂದು ಪುದರ್ ದೀಪಿರತ್ತೆ ಅಂಚನೆ ಇಂದು ಪತಿತೆರೆದು ಪಾವನಾಪನ ಮಾರ್ಗವಾದುಂಡು. ಮಧುರಾತಿ ಮಧುರ ಜೋಕುಲೆ ಯಾನ್ ನಿಕ್ಲೆಗ್ ಮಾರ್ಗನ್ ತೆರಿಪೆರೆ ಬೈದೆ ಪಂದು ಬಾಬನೇ ತೆರಿಪವೆರು. ಹೇ ಪತಿತ ಪಾವನ ಬದುದು ಪತಿತೆರೆದು ಪಾವನಾಪನ ಮಾರ್ಗನು ತೆರಿಪಲೆ ಪಂದು ಮನುಷ್ಯರು ಲೆಪ್ಪೆರು. ಆಯ್ನೆರ್ದವರ ಈ ಮಾರ್ಗನು ಏರು ತೆರಿಪವೆರು? ಅತಿ ಪ್ರೀತಿ ಪಾತ್ರಾಯನ ಬಾಬಾ ಮುಕ್ತಿಗ್ ಲೆತೊಂದು ಪೋಯರೆ ಸಾಧು ಇಂಚಿನಕ್ಲೆನ್ ಸಾಧನೆ ಮಲ್ಪುವೆರು. ಆಂಡ ಏರು ಪೋಯರ್ಲ ಸಾಧ್ಯಜ್ಜಿ. ಏಪ ಪ್ರಪಂಚ ಪತಿತಾದುಪ್ಪುಂಡು ಅಪಗ ಪಾವನ ಪ್ರಪಂಚದ ಮಾರ್ಗನ್ ತೆರಿಪೆರೆ ಬಾಬನೇ ಬರುಡಾಪ. ಓವಿಯ ಮನುಷ್ಯರು ಮುಕ್ತಿ ಜೀವನ್ ಮುಕ್ತಿದ ಮಾರ್ಗನ್ ತೆರಿಪೆರೆ ಸಾಧ್ಯಜ್ಜಿ. ಆಯ್ನೆರ್ದವರ ಶ್ರೀಮತದ ಲೆಕ್ಕ ನಡಪೊಡು. ಸರ್ವ ಧರ್ಮನು ತ್ಯಾಗ ಮಲ್ತದು ಎನ್ನ ಒರಿಯನೆ ನೆನಪು ಮಲ್ಪುಲೆ. ದೇಹದ ಓ ಪೂರ ಧರ್ಮಲುಂಡು ಅವು ಮಾತೆಲ್ನ ಬುರ್ದು ನಿಕ್ಲಿನ ಆತ್ಮ ಪಂದು ತೆರಿಲೆ. ಯಾನ್ ಇಂಚಿನ ಇಂಚಿನಯಾದುಲ್ಲೆ ಇಂದು ಎನ್ನ ಆಸ್ತಿಯಾದುಂಡು ಇಂದು ಮಾತೆಲ್ಲ ಬುರ್ದು ನಿಕ್ಲಿನ ಆತ್ಮ ಪಂದು ತೆರಿಲೆ. ಕೂಡ ನಿರಂತರ ಪುರುಷಾರ್ಥನು ಮಲ್ಪುಲೆ. ಎನ್ನ ನೊರಿಯನೆ ನೆನಪು ಮಲ್ಪುಲೆ. ಯಾನೇ ಶುಭ ಮಾರ್ಗನು ತೆರಿಪವೆ. ಇಂದೆತ ಆತ್ ಶುಭವಾಯಿನ ಮಾರ್ಗ ಓಲ ಇಜ್ಜಿ. ಇತ್ತೆ ಈ ದುಃಖದ ನಾಟಕಲ ಪೂರ್ಣ ಆವೊಂದುಂಡು. ಇತ್ತೆಲ ಸಹ ಈ ದುಃಖದ ಪಾತ್ರನು ಮಲ್ಪೆರೆ ಇಷ್ಟ ಉಂಡೆ ಆಯ್ನೆರ್ದವರ ನಲ್ಲ ದುಃಖಿಯಾದುಪ್ಪರು. ಮುಲ್ಪ ಒವ್ವೆ ಮನುಷ್ಯರು ಸುಖವಾದಿಜ್ಜಿ. ಅಲ್ಪ ಅಕಾಲ ಮೃತ್ಯು ಇಂಚಿಂತ ಪಾತೆರೆಜ್ಜಿ. ಮುಲ್ಪ ಕೆಲವೆರ್ನ ಆಯಸ್ಸು ಮಲ್ಲ ಆದುಪ್ಪುಂಡು. ಒರಿನಕಲ ಮಾತೆರ್ಲ ರೋಗಿ ಆದುಪ್ಪೆರು. ಯಾನ್ ಮಾರ್ಗದರ್ಶಿಯಾದ್ ಬೈದೆ ಪಂದು ಬಾಬಾ ಪನ್ಪೆರು. ಇತ್ತೆ ಅಪ್ಪ ಅಮ್ಮನ ನೆನಪು ಮಲ್ಪುಲೆ. ಶ್ರೀಮತದ ಲೆಕ್ಕ ನಡಪುನೆರ್ದವರ ನಿಕಲ್ನ ಮಿತ್ತ್ ಏತೊಂಜಿ ಆಶೀರ್ವಾದಲು ತಿಕ್ಕುಂಡು. ಆಯ್ನೆರ್ದವರ ನಿಕುಲು ಮಾತೆರ್ಲ ಭಾಗ್ಯಶಾಲಿಯಾದುಲ್ಲರು. ನಿಕುಲೆ ವಿಶ್ವದ ಮಾಲೀಕ ಆಪುನಂಚಿನಕುಲು ಪಂದು ಬಾಬಾ ಪನ್ಪೆರು. ಬೇಹದ್ದುದ ಬಾಬರ್ದು ವಿಶ್ವದ ಮಾಲೀಕ ತನ್ನನು ದೆತೊನ್ನಿ ಪಂಡ ಕಡಿಮೆ ವಿಚಾರತ್ತು. ಇತ್ತೆದ ಕಾಲುಡು ಕಾಸುಗೋಸ್ಕರ ಏತೊಂಜಿ ಮೋಸನು ಮಲ್ಪೆರು. ಆಂಡ ಮುಲ್ಪ ಆ ರೀತಿದ ವಿಚಾರಿಜ್ಜಿ. ಏನನು ಒರಿಯನೆ ನೆನಪು ಮಲ್ಪುನಗ ಸದಾ ಕಾಲಗೋಸ್ಕರ ನಿರೋಗಿಯಾದುಪ್ಪರು ಪಂದು ಬಾಬನೇ ಪನ್ಪೆರು. ಬೊಕ್ಕ 21 ಜನ್ಮಗೋಸ್ಕರ ಆತೊಂಜಿ ಆಸ್ತಿನ ಕೊರ್ಪೆ. ಈ ರೀತಿ ಬಾಬನ ಜೊತೆ ಭಕ್ತಿ ಮಾರ್ಗೋಟ್ಲ ಸಹ ಪ್ರತಿಜ್ಞೆ ಮಲ್ಪೆರೆ ಬೈದರು. ನಿಕಲ್ನ ಮಿತ್ ಈರ್ನ ಮಿತ್ತ ಅರ್ಪಣೆ ಆಪೆ ಐದು ಬೊಕ್ಕ ಇರೆರ್ದು ಸ್ವರ್ಗದ ಆಸ್ತಿನ ದೆತೊನುವ. ಎಂಕುಲು ಎಂಕುಲ ಅತಿ ಪ್ರಿಯವಾಯಿನ ಬಾಬನ ಜೊತೆ ಕುಲ್ಲುವ ಕುಲೊಂದುಲ್ಲ ಪಂದು ನಿಕ್ಲೆಗ್ ತೆರಿದುಂಡು. ಬಾಬಾ ನಿರಾಕಾರ ನಿರಹಂಕಾರಿಯಾದುಲ್ಲೆರು. ಏತೊಂಜಿ ಸರ್ವಶ್ರೇಷ್ಠ ಬಾಬಾದುಲ್ಲೆರು. ಏಪ ಭಕ್ತಿ ಪೂರ್ಣ ಆಪುಂಡು ಅಪಗ ಭಕ್ತಿದ ಫಲನು ಕೊರ್ರೆ ಬರ್ಪೆ. ಎನ್ನ ಸತ್ಯ ಸತ್ಯವಾಯಿನಂಚಿನ ಭಕ್ತರು ಏರು ಪಂದು ತೆರಿಪವೆ. ಏರು ಸುರುಸುರುಕು ಪೂಜ್ಯಾದಿತ್ತೆರು ಭಗವಾನ್ ಭಗವತಿ ಆದಿತ್ತೆರೋ ಐದು ಬೊಕ್ಕ ಅಕುಲೆ ಮಿತ್ರದು ತೀರ್ಥ ಬರ್ಪೇರು. ಸತೋ ರಜೋ ತಮೋ ಬರ್ಪೇರು. ಇತ್ತೆ ಮಸ್ತ್ ಜಡಜಡೀಭೂತ ಆದುಲ್ಲೆರು. ಯಾನೆ ವಿಶ್ವದ ಮಾಲೀಕಾವಂದುಲ್ಲೆ ಪಂದು ನಿಕ್ಲೆಗ್ ತೆರಿದುಂಡು. ಭಾರತದ ಮಹಿಮೆ ಮಸ್ತ್ ಉಂಡು. ಆಯ್ನೆಡ್ದವರ ಭಾರತಗು ಸಹಯೋಗನು ಕೊರ್ಪೇರು. ಭಾರತ ಸುರುಕು ಶ್ರೀಮಂತವಾದಿತ್ತನ್ನು ಪಂದು ತೆರಿದುಂಡು. ಇತ್ತೆ ಬಡದೇಶ ಆಪುನ ಕಾರಣ ಮಾತೆರೆಗ್ಲ ದಯೆ ಬರ್ಪುಂಡು. ಭಾರತ ಮಸ್ತ್ ಬಡದೇಶವಾದುಂಡು ಪಂದು ತೆರಿದು ಸಹಯೋಗನು ಕೊರ್ಪೇರು. ಕೆಲವರು ಮಸ್ತ್ ಶ್ರೀಮಂತರಾದುಲ್ಲೆರು ಐದು ಬೊಕ್ಕ ಬಡವರಾಪೇರು ಪಂಡ ಅಪಗ ಅಕಲೆಗ್ ದಾನ ಕೊರಗೋಸ್ಕರ ಮಾತೆರೆಗ್ಲ ಮನಸ್ಸಾಪುಂಡು. ಭಾರತವಾಸಿಲು ಏತೊಂಜಿ ತಬ್ಬಿಬ್ಬಾದುಲ್ಲೆರು. ಶಿವ ಜಯಂತಿನ ಆಚರಣೆ ಮಲ್ಪೇರು. ಆಂಡ ಶಿವಬಾಬಾ ಏಪ ಬೈದೇರು ಪಂದು ಬತ್ತುದು ಎಂಚಿನ ಮಲ್ತದೇರು ಪನ್ಪುನ ಏರೆಗ್ಲ ಗೊತ್ತಿಜ್ಜಿ ಪಂದು ಬಾಬಾ ಪನ್ಪೇರು. ಅವಶ್ಯವಾದ ಬಾಬನೇ ಆಸ್ತಿಂದೆ ತಂದು ಬೈದೇರು. ಆರೇ ಸ್ವರ್ಗದ ಮಾಲೀಕ ಆದ್ ಮಲ್ಪೇರು. ಯಾನು ಜೋಕ್ಲೆನ್ ಸದಾ ಸುಖಿಯಾದ ಮಲ್ತದು ಸಿಂಹಾಸನ ಕೊರ್ದು ವಾನಪ್ರಸ್ಥಡು ಪಿದರ್ದು ಪೋಪೆ ಪಂದು ಪನ್ಪೇರು. ಎಂಕ್ ಒವ್ವೇ ಇಚ್ಛೆ ಇಜ್ಜಿ, ಯಾನು ವಿಶ್ವದ ಮಾಲೀಕಲ ಸಹ ಆಪುಜಿ. ಈ ರೀತಿ ಅತಿ ಪ್ರಿಯವಾಯಿನಂಚಿನ ಬಾಬನು ಎಂಚ ಪತೊನೋಡು ಕೈರ್ದು ಪತೊನ್ನ ಪಾತೆರತ್ತು ಬುದ್ಧಿರ್ದು ಪತೊನಂಚ ಪಾತೆರಾದುಂಡು. ಮಾತೆರ್ಲ ತಮ್ಮ ಇಲ್ಲು ಗೃಹಸ್ಥೊಡೇ ಉಪ್ಪೋಡು. ಜೋಕ್ಲೆನ್ಲ ಸಹ ಪಾಲನೆ ಮಲ್ಪೊಡು. ಇಂದು ಬೇಹದ್ದುದ ಸನ್ಯಾಸವಾದುಂಡು. ದೇಹ ಸಹಿತ ಇಂಚಿನ ಮಾತ ಉಂಡು ಅವು ಮಾತೆಲ್ಲ ಬುಡೋಡು. ಅಂಡ ಮುಲ್ಪ ಪ್ರತಿಯೊಂಜಿ ವಸ್ತು ಜಡಜಡೀಭೂತ ತಮೋ ಪ್ರಧಾನವಾದುಂಡು. ದುಃಖ ಕೊರಪುನಂಚಿನಾದುಂಡು. ತತತ್ವ ಸಹ ದುಃಖನು ಕೊರಪುಂಡು. ಸಾರಿ, ತತ್ವಲ ಸಹ ದುಃಖನು ಕೊರಪುಂಡು. ಬರ್ಸ ಬೋರಂದೆತ್ತನ ಬರಗಾಳಾದಪ್ಪುಂಡು, ಬರಡಾದ ಬುಡ್ಪುಂಡು. ಅಂಡ ಅಲ್ಪ ಈ ತತ್ವ ಇಂಚಿನ ಮಾತ್ರ ನಿಕ್ಲಿನ ಆಜ್ಞೆ ಉಪ್ಪುಂಡು. ಐನು ತತ್ವಲು ಸಹ ನಿಕ್ಲಿನ ಅವಜ್ಞೆ ಮಲ್ಪುಜಿ. ಇತ್ತೆ ನಿಕುಲು ಜೋಕುಲು ಬಾಬಾರ್ದ ಆಶೀರ್ವಾದವನ್ನು ತಂದುಲ್ಲಾರು. ಶ್ರೀಮತದಲಕ ನಡತರಡ ಆಶೀರ್ವಾದಲ ತಿಕ್ಕೊಂಡು ಬಾಬಾನ ಶ್ರೀಮತದಲಕ ಸಹಯೋಗಿಯಾದ ಬೊಕ್ಕ ಏನ ನೋರಿಯನ ನೆನಪು ಮಲ್ತರಡ ಕಮಲ ಪುಷ್ಪ ಸಮಾನ ಆದುಪ್ಪರು. ನೆನಪುರ್ದೆ ನಿಕುಲು ಈ ಭಾರತನು ಸ್ವರ್ಗವಾದ ಮಲ್ಪರು. ನಿಕುಲು ಕೇವಲ ಪವಿತ್ರ ಆಲಯ ಬಂದು ಬಾಬಾ ಪನ್ಪೇರು. ಮನುಷ್ಯರು ಮಾತೆಲ್ಲ ಸಹಯೋಗ ಕೊರ್ಪೇರು ಪಂದತ್ತು. ಏರು ಕಲ್ಪದ ಸುರುಕು ಶ್ರೀಮತದಲಕ ಬಾಬಾಗ ಸಹಯೋಗಿಯಾದಿತ್ತೇರು ಅಕುಲೇ ಆಪೇರು. ಆಯ್ನೆಡ್ದವರ ಯಾನು ಪರಂಪಿತ ಪರಮಾತ್ಮನ ಬಲಭುಜ ಅದುಲ್ಲೆ ಪನ್ಪುನ ನಸೆ ಉಪ್ಪುಡು. ಬಲಭುಜ ಆಪುನೆಡ್ದವರ ಪೂರ್ಣ ಆಸ್ತಿಗೆ ಅಧಿಕಾರಿ ಆಪರು. ವಿಜಯಮಾಲೆಡು ಮನಿಯಾದುಪ್ಪರು. ಇಂದು ಮಸ್ತ್ ಸಹಜವಾದುಂಡು. ಇಂದೆಟ್ಟು ಒವ್ವೇ ಹಠಯೋಗ ಇಂಚಿನವನು ಮಲ್ಪುಜೇರು. ನಾಟಕ ಪೂರ್ಣಾಡು 84 ಜನ್ಮದ ಪಾತ್ರ ಪೂರ್ಣಾಡು. ಆಯ್ನೆಡ್ದವರ ಇತ್ತೆ ಕೊಳಕಾಯಿನಂಚಿನ ಡ್ರೆಸ್ಸನ್ನು ಬುಡ್ದು ಬಾಬಾ ಒರಿಯನೆ ನೆನಪು ಮಲ್ತೊಂದು ಶಾಂತಿಧಾಮಗು ಬತು ಬುಡ್ಲೆ ಪಂದು ನಿಕುಲು ಅಲ್ಪ ನಿವಾಸ ಮಲ್ಪರು. ಐದು ಒಕ್ಕ ನಿಗಿಲೆನು ಸುಖದ ಸಂಬಂಧಡು ಕಡಪುಡುವೆ. ಅವಶ್ಯವದಿಯಾನ ಆತ್ಮ ಅಲ್ಪೊರ್ದೇ ಬೈದೆ. ಆ ಮಧುರ ಇಲ್ಲನು ಮಾತೆಲ್ಲ ಮರತದಿರು. ಮನುಷ್ಯರು ಕಾಸಿಡು ಬಾವಿಡು ಪಂಡ ಗೂವೆಲ್ಡು ಬೂರುವೆರು. ಕಾಸಿಗೆ ಪೋಪೇರು ಗೂವೆಲ್ಡು ಬೂರುವೆರು. ದಾಯ ಪಂಡ ಮುಲ್ಪ ಮಸ್ತ್ ದುಕ್ಕೊಂಡು ಮುಲ್ಪೊಡ್ದು ಎಂಕುಲು ಶಿವನ ಕೈತಡೆ ಪೋಪ ಪಂದು ತೆರುವೆರು. ಅಂಡ ಅಕುಲು ಶಿವನ ಬಾಬನ ಕೈತಲು ಪಾಯರೆ ಸಾಧ್ಯ ಇಜ್ಜಿ. ಮುಲ್ಪ ನಿಕುಲು ಜೋಕ್ಲೆಗ್ ಓದವೊಂದುಲ್ಲೆರ್, ನಿಕುಲು ಸಂಪಾದನೆನ್ ಮಲ್ತೊಂದುಲ್ಲೆರ್. ಮಾತೆರ್ದುಲ ಸುರುಕು ನಿಕುಲು ಬಾಬಾಗ್ ಜೋಕುಲಾದುಲ್ಲೆರ್. ಬಾಬಾ ವಿದ್ಯೆ ಓದವನೆನ್ ಸುರು ಮಲ್ಪೆರ್. ಐರ್ದ್ ಬೊಕ್ಕ ನಿಕ್ಲೆನ್ ಪಿರ ತಿರುಗುದು ಲೇತೊಂದು ಪೋದು ಸ್ವರ್ಗಗ್ ಕಡಪುಡುವೆರ್. ಐತ ಮಿತ್ತ್ ಪ್ರಜಾಪಿತ ಬ್ರಹ್ಮ ಮುಲ್ಪನೆ ಬೋಡಾಪುಂಡು. ಎಂಕುಲು ಬ್ರಹ್ಮಕುಮಾರ ಕುಮಾರಿ ಪಂದ್ ನಿಕುಲು ತೆರಿಯೊನೊಲಿ. ದಾಯೆಪಂಡ ಶಿವಬಾಬಾ ಬಾಲೆ ಬ್ರಹ್ಮನಾದುಲ್ಲೆರ್. ಶಿವಬಾಬಾ ಎಂಕಲ್ನ ತಾತ ಆದುಲ್ಲೆರ್. ಆಸ್ತಿಲ ಸಹ ತಿಕ್ಕುಂಡು. ಆರು ಸ್ವರ್ಗದ ರಚಯಿತ ಆದುಲ್ಲೆರ್. ಅರೆರ್ದೇ ಸ್ವರ್ಗದ ಆಸ್ತಿ ತಿಕ್ಕುಂಡು. ಆಯ್ನೆಡ್ದವರ ಬಾಬನ ಮತ್ತತಲೆಕ ನಡಪೊಡು. ಅರೆರ್ದ ಆಶೀರ್ವಾದನ್ ದೇತೊನೊಡು. ಆಜ್ಞಾಕಾರಿ ಜೋಕುಲೆ ಆಶೀರ್ವಾದ ದೇತೊನರೆ ಅಧಿಕಾರಿ ಆದುಪ್ಪೆರ್. ಕುಪುತ್ರ ಆವೊಚ್ಚಿ ಪನ್ಪೆರ್ ಬಾಬಾ. ಅಂಡ ಸುಪುತ್ರ ಆಲೆ ಪಂದ್ ಬಾಬಾ ಪನ್ಪೆರ್. ಬಾಬನ ಕೈನ್ ಸಂಪೂರ್ಣ ಪತೊನ್ಲೆ ಬೊಕ್ಕ ನಿಕ್ಲೆನ್ ಮಸ್ತ್ ಆರಾಮೊರ್ದು ಲೆತೊಂದು ಪೋಪೆ. ಇತ್ತೆ ಆತ್ಮಲೆಗ್ ರೆಕ್ಕೆ ತಿಕ್ಕುದುಂಡು. ನಿಕುಲು ಏತ್ ಬಾಬನ ನೆನಪು ಮಲ್ಪುರೋ ಆತ್ ರಾಯರ ರೆಕ್ಕೆ ತಿಕ್ಕುಂಡು. ಆಯ್ನೆಡ್ದವರ ಶಿಕ್ಷೆನ ತಿನ್ಪುನಂಚಿನಕುಲು ಶ್ರೇಷ್ಠ ಪದವಿಯನ್ನು ಪಡೆಪೆರ್ದಾನೆ. ಶ್ರೀಮತದಲಕ ನಡಪೊಲೆ. ಐರ್ದ್ ಬೊಕ್ಕ ಶಿಕ್ಷೆಗೆ ಯೋಗ್ಯ ಆದುಪ್ಪುಜೆರ್. ಪಾಸ್ವಿತಾನರ್ ಆಯರೆಗೋಸ್ಕರ ಮಮ್ಮ ಬಾಬನ ಮಿತ್ತು ವಿಜಯನು ಪಡೆಯರು. ಜೋಕುಲೆ ಬಾಬರ್ದು ಮೋನೆನ್ ತಿರುಗಿಸವಚ್ಚಿ. ಪಂಡ ಮೋನೆನ ತಿರ್ಗಾವೊಚ್ಚಿ ಬುಡ್ದು ಬುಡೊಚ್ಚಿ ಪಂದ್ ಪದೇ ಪದೇ ಪನ್ಪೆರ್. ಒವ್ವಾಂಡಲ ಸೇವಾ ಕೇಂದ್ರನ್ ಸ್ಥಾಪನೆ ಮಲ್ತೆರ್ಡ ಹೆಚ್ಚ ಸೇವೆನ್ ಮಲ್ಪುಲೆ. ಕೆಲವೆರ್ ನಡತೊಂದು ನಡತೊಂದು ಕೋಪ ಮಲ್ತೊನುವೆರ್. ಸಂಪೂರ್ಣೆರ್ ಏರ್ಲ ಆತಿಜೆರ್. ಒಂಜತ್ ಒಂಜಿ ತೊಂದರೆ ಆವೊಂದುಪ್ಪುಂಡು ಪಂದ್ ಸಹ ಬಾಬಾ ಬಾಬಾನ ಬುಡೊಚ್ಚಿ. ಬಾಬಾ ಎಂಕುಲು ಈರ್ನಾರಾದುಲ್ಲ ಇರೆರ್ದೇ ಆಸ್ತಿನ್ ದೆತೊಂದುಲ್ಲ. ಗೃಹಸ್ಥ ವ್ಯವಹಾರನ್ ಸಹ ಸಂಭಾಲನೆ ಮಲ್ಪುವ. ಇಂದು ಸನ್ಯಾಸತ್. ನಿಕುಲು ಜೋಕುಲೆನ್ ರಚನೆ ಮಲ್ತ್ದರ್ ಪಂದ್ ಆರ್ನ ಪಾಲನೆನ್ ಸಹ ಮಲ್ಪೊಡು. ದಾಯೆ ಪಂಡ ಆರೆಡ ಕುಪುತ್ರ ಬೊಕ್ಕ ಸುಪುತ್ರ ಅವಶ್ಯವಾದ್ ಉಪ್ಪುವೆರ್. ಕುಪುತ್ರ ಜೋಕುಲು ಮಾತೆರೆಗ್ಲ ತೊಂದರೆ ಕೊರ್ಪೆರ್. ನಿಕುಲು ಮಾತೆರೆಗ್ಲ ಪಾರಲೌಕಿಕ ಬಾಬನ ಪರಿಚಯನ್ ಕೊರ್ಲೆ ಪಂದ್ ಬಾಬಾ ಪನ್ಪೆರ್. ಓ ಗಾಡ್ ಫಾದರ್ ಪಂದ್ ಪನ್ಪರ್. ಐರ್ದ್ ಬೊಕ್ಕ ಸರ್ವವ್ಯಾಪಿ ಎಂಚ ಆಯೆರೆ ಸಾಧ್ಯ. ಪತಿತ ಪಾವನ ಬಾಬಾ ಪಂದ್ ಪನ್ಪೆರ್. ಐನೆರ್ದಾವರ ಅವಶ್ಯವಾದ್ ಇಂದು ಪತಿತ ಪ್ರಪಂಚವಾದುಂಡು. ಬೊಕ್ಕ ಇಂದೆನ್ ಪಾವನ ಪ್ರಪಂಚವಾದ್ ಮಲ್ಪುವೆರ್. ಸರ್ವ ಆತ್ಮದ ಅಪ್ಪ ಒರಿಯಾದುಲ್ಲೆರ್. ಎಂಕುಲು ಇತ್ತೆ ಆ ಬಾಬಾ ಎದುರುಗು ಕುಲ್ದೆರ್. ಆರೇ ಇತ್ತೆ ಎಂಕ್ಲೆನ್ ಪತಿತೆರ್ದ್ ಪಾವನಾದ್ ಮಲ್ತ್ದ್ ಚಿರಂಜೀವಿಯಾಲೆ ಪಂದ್ ಆಶೀರ್ವಾದ ಮಲ್ಪುವೆರ್. ಪಂದ್ ನಿಕ್ಲೆಗ್ ತೆರಿದುಂಡು. ಮುಲ್ಪ ಮೃತ್ಯುಲ ಬರ್ಪುಜಿ. ಐನೆರ್ದಾವರ ಶ್ರೀಮಂತದ ಲೆಕ ನಡಪುಲೆ ಪಂದ್ ಬಾಬಾ ಪನ್ಪೆರ್. ಮಾತೆರೆಗ್ಲ ಸುಖೊನು ಕೊರ್ಲೆ. ಬಾಬನೇ ಮಾತೆರೆನ್ಲ ಸುಖಿಯಾದ್ ಮಲ್ಪೆರೆ ಬೈದೆರ್. ಸುಖ ಬೊಕ್ಕ ಶಾಂತಿದ ಆಸ್ತಿನ್ ಕೊರ್ರೆ ಬೈದೆರ್. ಅಲ್ಪ ಮಾಯೆ ಉಪ್ಪುಜಿ. ಐನೆರ್ದಾವರ ಅಲ್ಪ ದುಃಖ ಉಪ್ಪುಂಡಾನೆ. ಅಲ್ಪ ಒರಿಯ ಕೊರಿಯಡ ಲಡಯಿ ಪೆಟ್ಟು ಪೆಟ್ಟಾಪುಂಡು. ಪಂಡ ಒರಿಯ ಕೊರಿ ಲಡಯಿ ಪೆಟ್ಟಾಪುಂಡು. ಸುಖಧಾಮ ಶಾಂತಿಧಾಮದ ಮಾಲೀಕಾದ್ ಮಲ್ಪೆರೆ ಬಾಬಾ ಬೈದೆರ್. ಐಕೋಸ್ಕರ ನಿಕುಲು ವಿದ್ಯೆನ್ ಓದುವರು. ಬಾಬನೇ ಮಾತಾ ಪ್ರಬಂಧೊನು ಮಲ್ಪುವೆರ್. ಮಾತಲ ಸಹ ಜೋಕುಲ್ನಾದುಂಡು. ಯಾನ್ ನಿಕಲ್ನ ಸೇವಕಾದುಲ್ಲೆ ಪಂದ್ ಬಾಬಾ ಪನ್ಪೆರ್. ಶಿವಬಾಬಾ ನಮ್ಮ ಪುದರ್ಡ್ ಇಲ್ಲ್ ಮಲ್ ಶಿವಬಾಬನ ಪುದರ್ಡ್ ನಮ್ಮ ಇಲ್ಲ್ಡ್ ನಮ್ಮ ಪುದರ್ಡ್ ಇಲ್ಲ್ನ್ ಮಲ್ಪುವ ಪಂದ್ ಜೋಕುಲು ಪನ್ಪೆರ್. ಜೋಕುಲ್ನ ವಾ ಆಜ್ಞೆ ಆದುಂಡೋ ಅವ್ವೇ ರೀತಿ ಬಾಬನ ಪಂದ್ ಪನ್ಪೆರ್. ಶಿವಬಾಬಾ ಬ್ರಹ್ಮನ ಮೂಲಕನೇ ನಿಕಲೆಗೋಸ್ಕರ ಮಲ್ಪವೆರ್. ಮಾತೆಲ್ಲ ಶಿವಬಾಬನೇ ಮಲ್ಪವೆರ್. ಶಿವಬಾಬನ ನೆನಪು ಮಲ್ಪುನೆರ್ದಾವರ ಏತೊಂಜಿ ಪಾಪ ಕಡಿಮೆ ಆಪುಂಡು. ಬಾಬಾ ಯುಕ್ತಿನ್ ತೆರಿಪವೆರ್. ಶಿವಬಾಬಾ ಕ್ಯಾರ ಬ್ರಹ್ಮ ಇಂದು ಮಸ್ತ್ ಸಹಜವಾದುಂಡು. ಸಹಜ ರಾಜಯೋಗ ಬೊಕ್ಕ ಸಹಜ ಜ್ಞಾನ ಪನ್ಪುನ ಪುದರುಂಡು. ಬಾಬಾ ಜ್ಞಾನದ ಸಾಗರ ಇಡೀ ಸೃಷ್ಟಿದ ಆದಿ ಮಧ್ಯ ಅಂತ್ಯದ ರಹಸ್ಯನ್ ತೆರಿಪವೆರ್. ಇಂದು ಸೆಕೆಂಡ್ದ ಪಾತೆರಾದುಂಡು. ಇತ್ತೆ ಭಾರತದ ಮಿತ್ತ್ ರಾವಣನ ದೆಸೆದ ಬದಲಾದ್ ಬೃಹಸ್ಪತಿ ದೆಸೆಗೊಳ್ದುಂಡು. ಜೋಕುಲೆ ಆಶೀರ್ವಾದನು ದೆತೊಂದು ನಿಕಲ್ನ ಪಾಪದ ಪುದೆನ್ ತೀರ್ಥ ಜಪುರಲೆ ಪಂದ್ ಬಾಬಾ ಪನ್ಪೆರ್. ಎನನ್ ಒರಿಯನೆ ನೆನಪು ಮಲ್ಪುನ ಅಭ್ಯಾಸ ಮಲ್ತೊನ್ಲೆ. ಲಕ್ಕ್ದ್ ಕುಲ್ಲೊನ್ಲೆ ನಡತೊಂದು ತಿರುಗೊಂದು ಎನನೊರಿಯನ್ ಅತಿ ಪ್ರಿಯ ಬಾಬನ್ ನೆನಪು ಮಲ್ಪುಲೆ ಪಂದ್ ಬಾಬಾ ಪನ್ಪೆರ್. ನಿಕಲೆಗ್ ಎಂಚಿನ ಆಸ್ತಿನ್ ಕೊರ್ಪೆ. ಐನೆರ್ದಾವರ ಬಾಬಾ ಅತ್ತಂಡ ಅಪ್ಪೆ ಆಶೀರ್ವಾದನ್ ದೆತೊನ್ರೆ ಯೋಗ್ಯ ಆದುಪ್ಪೊಡು. ಬ್ರಹ್ಮಲ ಸಹ ಲೌಕಿಕ ಅಪ್ಪರ್ದ್ ಆಶೀರ್ವಾದನು ದೆತೊಂದಿತ್ತೆರ್. ಬಾಬಾಗ್ ಮಸ್ತ್ ಸೇವೆನ್ ಮಲ್ತೊಂದಿತ್ತೆರ್. ಪಂಡ ಅಪ್ಪಗ್ ಮಸ್ತ್ ಸೇವೆನ್ ಮಲ್ತೊಂದಿತ್ತೆರ್. ಅಂತಿಮಡ್ ಕಾಶಿಡ್ ನಿವಾಸ ಮಲ್ಪುಲೆ ಪಂದ್ ಪಂತೆರ್. ಎಡ್ಡೆ ವಿಷಯ ಬಾಬಾ ನಡಪುಲೆ ಅಲ್ಪ ಕುಲ್ಲುಲೆ ಕೆಲಸಗಾರನ್ ಕೊರ್ರೆರ್. ಅಲ್ಪನೆ ಆರ್ನ ಮನೋಕಾಮನೆಲು ಪೂರ್ಣ ಆಂಡ್. ಅಪಗ ಬಾಬನ ಆಶೀರ್ವಾದಲ ತಿಕ್ಕುಂಡು. ಆರ್ನ ಸೇವೆನ್ ಮಲ್ತೆರ್. ಆಶೀರ್ವಾದ ತಿಕ್ಕುಂಡು. ಅಪ್ಪ ಅಮ್ಮನ ಆಶೀರ್ವಾದ ಬೇಹದ್ದದ ಪಾತೆರಾದುಂಡು. ಆಯ್ನೆರ್ದಾವರ ಸುಪುತ್ರ ಜೋಕುಲಾದ ಆಶೀರ್ವಾದ ದೆತೊನೊಡಾಪುಂಡು. ಐಕಾದ್ ಶ್ರೀಮಂತದ ಲೆಕ ನಡಪುಲೆ ಬೊಕ್ಕ ಮಾತೆರೆಗ್ಲ ಮಾರ್ಗನ್ ತೆರಿಪಲೆ. ಭಾರತವಾಸಿಲು ಸುರುಕು ಸ್ವರ್ಗದ ಮಾಲೀಕಾದಿತ್ತೆರ್. ಇತ್ತೆ ಆಸ್ತಿನ್ ಕೊರ್ರೆ ಬಾಬನೇ ಬೈದೆರ್. ಕೇವಲ ಎನನೊರಿಯನೆ ನೆನಪು ಮಲ್ಪುಲೆ ಬೇತೆ ಏರ್ನನೇ ನಾಮರೂಪೊಡು ತಿಕ್ಕ್ದ್ ಬೂರೊಚ್ಚಿ ಪಂದ್ ಪನ್ಪೆರ್. ದೇಹಿ ಅಭಿಮಾನಿಯಾದ್ ಬಾಬನ್ ನೆನಪು ಮಲ್ಪುನೆರ್ದಾವರ ಜೀವನದ ದೋಣಿ ಪಾರಾಪುಂಡು. ನಿಕುಲು ಅಪ್ಪ ಅಮ್ಮ ಎಂಕುಲು ಈರ್ನ ಬಾಲಕೆರ್. ಇತ್ತೆ ಆ ಬಾಬಾ ಅತ್ತಂಡ ಅಪ್ಪ ಅಮ್ಮನ ಕೈತಲ್ ಕುಲ್ದರ್. ಅಪ್ಪ ಅವಶ್ಯವಾದ್ ಕಲ್ಪದ ಸುರುಕು ಬೈದೆರ್. ಕಲ್ಪ ಕಲ್ಪಲ ನಿಕುಲು ಇಂಚೆನೆ ಬರ್ಪರ್. ಇಂದೆನ್ ಎಂಕುಲು ತೆರಿಯೊಂದ. ಬೇತೇರ್ಲ ತೆರಿಯೊಂದಿಜೆರ್. ನಿಕುಲು 84 ಜನ್ಮದ ಚಕ್ರವನ್ನು ತೆರಿಯೊಂದಾರ್. ಇತ್ತೆ ಬಾಬಾರ್ದ ಆಶೀರ್ವಾದನು ದೆತೊನ್ನೆಟ್ ತಪ್ಪುನು ಮಲ್ಪೊಡ್ಚಿ. ಇಂದು ಮಲ್ಲ ಆಶೀರ್ವಾದ ಉಂಡು. ಬಾಬಾ ನಿಕುಲು ಜೋಕುಲೆನ್ ವಿಶ್ವದ ಮಾಲೀಕಾದ್ ಮಲ್ತ್ದ್ ಸ್ವಯಂ ನಿರ್ವಾಣ ಧಾಮಗ್ ಪೋದು ಕುಲ್ಲುವೆರ್. ಮೇರ್ ಸ್ವಯಂ ಈ ಸೃಷ್ಟಿದ ಸುಖನು ಭೋಗಿಸವುಜೆರ್. ಎಡ್ಡೆ ವಿಷಯ ಬಾಬಾ ಪನ್ಪೆರ್. ವಿಸ್ತಾರೊಡು ಎಂಚಿನ ತೆರಿಪಾವೊಲಿ. ಒಂತೆ ಪಾತೆರನು ತೆರಿಪಾವೊಲಿ. ತೆರಿಯೊನ್ಲೆ. ನಿಕುಲು ಬಾಬನ ನೆನಪು ಮಲ್ಪುನೆನ್ ಮರತ್ ಬುಡ್ಪರ್. ಗಂಟನ್ನು ಕಟ್ಟೊನ್ಲೆ. ಮನುಷ್ಯರು ಕೆಲವು ಪಾತೆರನ್ನು ನೆನಪು ಮಲ್ತೊನ್ರೆಗೋಸ್ಕರ ಗಂಟನ್ನು ಕಟ್ಟೊನ್ವೇರು. ಆಂಡ ಮರೆತು ಬಿಟ್ಲೆ ಮರೆತು ಬುಡೊಚ್ಚಿ ಇಂದು ಆಯ್ನ ದ್ವಾರ ಇಂದಿನ ಸಹ ಮರಪೆರೆ ಬಲ್ಲಿ. ಸೇವಾ ಕೇಂದ್ರನು ಮರಪುನಂಚಿನಕ್ಲೆಗ್ ಏತೊಂಜಿ ಆಶೀರ್ವಾದలు ತಿಕ್ಕುಂಡು. ಸಾರಿ, ಸೇವಾ ಕೇಂದ್ರನು ದೆಪ್ಪುನಂಚಿನಕ್ಲೆ ಓಪನ್ ಮಲ್ಪುನಂಚಿನಕ್ಲೆಗ್ ಏತೊಂಜಿ ಆಶೀರ್ವಾದಲು ತಿಕ್ಕುಂಡು. ಸ್ವರ್ಗದ ಸ್ಥಾಪನೆಯನ್ನು ಮಾತ್ರಲ ಏತೊಂಜಿ ನೆನಪು ಮಲ್ಪೇರು. ಓ ಗಾಡ್ ಫಾದರ್ ದಯ ತೋಜ್ಪಲೆ ಮಾತರ್ನಲ ಸದ್ಗತಿದಾತ ಶಾಂತಿದಾತ ಬಾಬನೇ ಕುಳಿದು ಜೋಕುಲ್ನ ಸೇವೆ ಮಲ್ತೊಂದುಲ್ಲೆರ್. ಅಂಚನೆ ಏತೊಂಜಿ ಸರ್ವಶ್ರೇಷ್ಠ ಆದ್ ಮಲ್ತೊಂದುಲ್ಲೆರ್. ಮೇರೆನ ಎಂಚಿನ ಮಲ್ಪೆರ್ ಎಂಚಿನ ಏರೆಗ್ಲ ಗೊತ್ತಿಜ್ಜಿ. ಬಾಬಾ ಜೋಕುಲ್ನ ಸೇವೆಡ್ ಉಪಸ್ಥಿತ ಆದುಲ್ಲೆರ್ ಬೊಕ್ಕ ಮಸ್ತ್ ನಿರಂಕಾರಿ ಆದುಲ್ಲೆರ್. ಜೋಕುಲು ಶರೀರೊಡು ಇತ್ತಿನಲ ಸಹ ಈ ರೀತಿ ಉಪ್ಪುಲೆ ಪಂದ್ ಪನ್ಪೆರ್. ಎನ್ನ ಪಾತ್ರ ಕಲ್ಪದ ಸುರುತ್ತಲ್ ರೀತಿಯೇ ನಡಪುಂಡು ಪಂದ್ ಪನ್ಪೆರ್. ಗಾಂಧಿ ಅತ್ತಂಡ ನೆಹರು ಒರಿಯೇ ಸರ್ವಶಕ್ತಿವಂತನ ಸರ್ಕಾರ ಬೋಡು ಪಂದ್ ಇಷ್ಟ ಪಡೊಂದಿತ್ತೆರ್. ಇತ್ತೆ ಈ ಕಾರ್ಯನು ಬಾಬಾನೇ ಮಲ್ತೊಂದುಲ್ಲೆರ್. ನಿಧಾನವಾದ್ ತೆರಿಯೊಂದುಲ್ಲೆರ್. ಆಂಡ ಟೂ ಲೇಟ್ ಆಪುಂಡು. ಕರ್ಮಾತೀತ ಸ್ಥಿತಿನ ಪಡೆಯರ್ಡ ಈ ರೀತಿ ಈ ಶರೀರ ಉಪ್ಪುಜಿ. ಅಂತಿಮಡು ಬರ್ಪುನಂಚಿನಕ್ಲು ಮಸ್ತ್ ಎಡ್ಡೆ ಪುರುಷಾರ್ಥ ಮಲ್ಪುವೆರು. ಬೊಕ್ಕ ಈ ರೀತಿ ಅಂತಿಮಡು ಬರ್ಪುನಕ್ಲು ಮಸ್ತ್ ವೇಗವಾದ್ ಪೋಪೆರು. ಎಡ್ಡೆ ವಿಷಯ. ಮಧುರಾತಿ ಮಧುರ ಕಳೆದು ತಿರುಗದು ತಿಕ್ಕಿನಂಚಿನ ಜೋಕುಲೆಗ್ ಪ್ರೀತಿದ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಅಂಚನೆ ಸುಪ್ರಭಾತ. ಆತ್ಮೀಯ ಜೋಕುಲೆಗ್ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಗ ಆತ್ಮೀಯ ಜೋಕುಲೆರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಬಾಬನ ಶ್ರೀಮತದ ಲೆಕ್ಕ ಸಂಪೂರ್ಣ ನಡತದ ಬಾಬನ ಬಲಭುಜ ಆದ್ ಪೂರ್ಣ ಅಧಿಕಾರಿಯಾದ ಪೊಡಾಪುಂಡು. ಬಾಬಗ ಪೂರ್ಣ ಸಹಯೋಗಿ ಆದ ಪೊಡಾಪುಂಡು. ರಡ್ಡು ಅಪ್ಪ ಅಮ್ಮನ ಆಶೀರ್ವಾದ ದುಂಬು ನಡಪೋಡು ಪಂದಿತ್ತಂಡ ಐರ್ದು ಆಜ್ಞಾಕಾರಿಯಾದ ಆಶೀರ್ವಾದನು ದೆತೊನೊಡಾಪುಂಡು. ಬಾಬನ ಸಮಾನ ನಿರಹಂಕಾರಿಯಾದ ಪೊಡಾಪುಂಡು. ವರದಾನ ಮನಸ ವಾಚ ಬೊಕ್ಕ ಕರ್ಮನ ಮೂಜಿ ಸೇವೆದ ಖಾತೆನ ಜಮಾ ಮಲ್ಪುನಂಚಿನ ಯಜ್ಞ ಸ್ನೇಹಿ ಭವ. ಬಾಪ್ತಾದನ ಕೈತಲ್ ಮಾತಾ ಜೋಕುಲ್ನ ಸೇವೆದ ಮೂಜಿ ಪ್ರಕಾರದ ಖಾತೆಲು ಜಮಾ ಉಂಡು. ಏರು ಯಜ್ಞ ಸ್ನೇಹಿಯಾದುಪ್ಪೆರೋ ಅಕುಲು ಮನಸ ವಾಚ ಕರ್ಮನ ತನು ಮನ ಧನ ಮೂಜಿ ಸೇವೆಡ್ಲ ಸಹ ಸದಾ ಸಹಯೋಗಿಯಾದುಪ್ಪೆರು. ಪ್ರತಿ ಖಾತೆಡ್ 100 ಅಂಕಲುಪ್ಪುಂಡು. ಒಂಜಿ ವೇಳೆ ಏರೆಗೆ ವಾಚ ಸೇವೆದ ಕರ್ತವ್ಯ ಉಂಡು ಪಂದಿತ್ತಂಡ ಐಟ್ ಮನಸ ಬೊಕ್ಕ ಕರ್ಮನ the percentage ಕಡಿಮೆ ಆಯೆರೆ ಬಲ್ಲಿ. ವಾಚ ಸೇವೆ ಸಹಜ ಉಂಡು ಆಂಡ ಮನಸ್ಸುಡು ಗಮನ ಕೊರ್ಪುನ ಪಾತೆರಾತುಂಡು. ಬೊಕ್ಕ ಕರ್ಮನ ಪಂಡ ಕೇವಲ ಸ್ಥೂಲ ಸೇವೆ ಅತ್ತು ಆಂಡ ಸಂಘಟನೆ ಸಂಪರ್ಕ ಸಂಬಂಧಡು ಬರ್ಪುಂಡು. ಇಂದು ಸಹ ಕರ್ಮದ ಖಾತೆಡ್ ಜಮಾ ಆಪುಂಡು. ಸ್ಲೋಗನ್ ತಮ್ಮ ಮಿತ್ತು ರಾಜ್ಯ ಆಡಳಿತ ಮಲ್ಪುನಂಚಿನ ಸ್ವರಾಜ್ಯ ಅಧಿಕಾರಿಯಾಲೆ ಜೊತೆಗಾರನ ಮಿತ್ತು ರಾಜ್ಯಾಡಳಿತ ಮಲ್ಪುನಕ್ಲತ್ತು. ಅಚ್ಚ, ಓಂ ಶಾಂತಿ.